ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/7/23. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಅರ್ಥ ಸಹಿತವಾದ ಬಾಬನು ನೆನಪು ಮಲ್ಪುನೆರ್ದವರ ನೇನಿಕಲ್ನ ಪಾಪನಾಶ ಆದು ಬುಡ್ಪುಂಡು. ಆತ್ಮಲ ಪತಿತೆರ್ದು ಪಾವನಾಪುಂಡು. ಸುರು ಸುರುತ ವಿಷಯ ಯೋಗ ಪಂಡ ನೆನಪಾದುಂಡು. ಪ್ರಶ್ನೆ: ಮನುಷ್ಯರ್ನ ಅರ್ಜಿ ದಾದಾದುಂಡು ಬೊಕ ಬಾಬನ ಆ ಅರ್ಜಿನ ಎಂಚ ಪೂರೈಕೆ ಮಲ್ಪುನಿ? ಉತ್ತರ: ಮನುಷ್ಯರು ಬಾಬಗ್ ಅರ್ಜಿನ ಪಾಡುವೆರು. ಓ ಭಗವಂತ, ಎಂಕ್ಲೆನ್ ಪಾಪೊರ್ದು ಮುಕ್ತ ಮಲ್ಪುಲೆ, ಆ ಓ ದಯಾರುದ ಈ ಬಾಬನೆ ದಯೆ ತೋಜಿಪಲೆ ಪಂಡು. ಬಾಬಾ ಮಾತೆರ್ನಲ ಅರ್ಜಿನ ಕೇಂದು ಸ್ವಂತ ಬರ್ಪೆರು ಪಂಡ ಆರೇ ಬರ್ಪೆರು. ಬೊಕ ಪಾಪೊರ್ದು ಮುಕ್ತ ಆಪುನ ಯುಕ್ತಿನ ತೆರಿಪವೆರು. ಜೋಕ್ಲೆ ನಿಕುಲು ಏನನ್ನು ನೆನಪು ಮಲ್ಪುಲೆ ಬೊಕ ಕೇವಲ ಬಾಬನ ಮಹಿಮೆದ ಗಾಯನ ಮಲ್ಪುನೆರ್ದವರ ಒವ್ವೆ ಲಾಭ ಇಜ್ಜಿ. ಚರಿತ್ರೆದ ಗಾಯನ ಮಲ್ಪುನೆತ್ತು ಆಂಡ ರಾಜಯೋಗನು ಕಲ್ತುದು ಚಾರಿತ್ರ್ಯವಂತರಾವಡು. ಗೀತೆ ಭೋಲಾನಾಥರ್ದಲ ಭಿನ್ನ. ಓಂ ಶಾಂತಿ. ಏರ್ನ ಮಹಿಮೆನು ಕೇಂಡರು ಹಾಲಾಪುನೇನು ಸರಿ ಮಲ್ಪುನ ಮಲ್ಪುನಾರ್ನ ಮಹಿಮೆಯಾದುಂಡು. ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವನಾರು ಆರು ಶ್ರೇಷ್ಠ ಶ್ರೇಷ್ಠ ಆದುಲ್ಲೆರು. ಏರೇ ತೆರಿಯೊಂಡ್ರೆ ಬರಡು ಅಕ್ಲೆಗ್ ಸುರುತ ಪಾತೆರನು ತೆರಿಪಲೆ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂದ್ ಪನೊಡಾಪುಂಡು. ಆರ್ನ ಪುದರ್ ಶ್ರೇಷ್ಠ, ಆರ್ನ ಧಾಮ ಶ್ರೇಷ್ಠವಾದುಂಡು. ಗ್ರಂಥೊಡ್ಲ ಉಂಡು. ಆರ್ನ ಧಾಮಲ ಶ್ರೇಷ್ಠ, ಆರ್ನ ಪುದರ್ಲ ಶ್ರೇಷ್ಠವಾದುಂಡು. ಮಸ್ತ್ ದೂರೊಡ್ದುಲ ದೂರದ ಸ್ಥಾನೊಡು ಉಪ್ಪುನಾರು ಪರಂಪಿತ ಪರಮಾತ್ಮಾದುಲ್ಲೆರು. ಅವು ನಿರಾಕಾರಿ ಪ್ರಪಂಚವಾದುಂಡು. ಅಲ್ಪ ನಿರಾಕಾರ ಪರಮಪಿತ ಪರಮಾತ್ಮನ ಉಪ್ಪೇರು. ಐತ ಐದು ಬೊಕ್ಕ ತಿರ್ತುಗು ಆಕಾರಿ ಬೊಕ್ಕ ಸಾಕಾರಿ ಪ್ರಪಂಚ ಉಂಡು. ಐನೆರ್ದವರ ಸುರು ಸುರುಕು ಬಾಬನ ಪರಿಚಯ ಕೊರಡಾಪುಂಡು. ಪರಂಪಿತ ಪರಮಾತ್ಮಂತು ಸತ್ಯ ಆದುಲ್ಲೆರು, ಆ ರಚಯಿತ ಆದುಲ್ಲೆರು. ಐದು ಬೊಕ್ಕ ಆರ್ನ ರಚನೆ ಶ್ರೇಷ್ಠಾತಿಶ್ರೇಷ್ಠ ಬೀಜರೂಪ. ಐದು ಬೊಕ್ಕ ಆರ್ನ ತಿರ್ತುಗು ಸೂಕ್ಷ್ಮವತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರೆರು ಆರ್ನ ರಚನೆಯಾದುಲ್ಲೆರು. ರಚಯಿತ ಮಾತೆರ್ದಲ ಮಿತ್ತುಪ್ಪೇರು. ಆ ರಚಯಿತ ಬಾಬಾದುಲ್ಲೆರು. ಒರಿನವು ಮಾತಲ ಆರ್ನ ರಚನೆಯಾದುಂಡು. ಮಾತೆರ್ಲ ಪರಂಪಿತ ಪರಮಾತ್ಮನ ಸಂತಾನಾದುಲ್ಲೆರು. ಐನೆರ್ದವರ ಎಂಕ್ಲು ಆತ್ಮ ಮಾತೆರ್ಲ ಸಹೋದರ ಸಹೋದರ ಆಯ. ಐನೆರ್ದವರ ಪರಂಪಿತ ಪರಮಧಾಮಡುಪ್ಪೇರು. ಅರೆನೆ ಪರಮಾತ್ಮ ಬಂದು ಪನ್ಪೇರು. ಶಾರೀರಿಕ ಪಿತ ಅಂತೂ ಮಸ್ತ್ ಜನ ಉಪ್ಪೇರು. ಸುರುಕು ಆತ್ಮಿಕ ಬಾಬನ ಪರಿಚಯನು ಕೊರಡಾಪುಂಡು. ಮಾತಲ ಆರ್ನ ರಚನೆಯಾದುಂಡು. ಚಿತ್ರದ ಮಿತ್ತಲ ಸಹ ಗಮನ ಸೆಲೆವಡಾಪುಂಡು. ಸುರುಕು ಸರ್ವಶ್ರೇಷ್ಠ ಪರಂಪಿತ ಪರಮಾತ್ಮಾದುಲ್ಲೆರು. ಅರೆನೆ ಮನುಷ್ಯ ಸೃಷ್ಟಿದ ವೃಕ್ಷದ ಚೈತನ್ಯ ಬೀಜ ರೂಪ ಬಂದು ಲೆಪ್ಪೇರು. ಆರು ಸಚ್ಚಿತ್ತ ಆನಂದ ಸ್ವರೂಪಾದುಲ್ಲೆರು. ಸತ್ ಪಂಡ ಸತ್ಯನು ಪನ್ಪುನಾರು. ಸತ್ ಆತ್ಮಲ ಸತ್ಯವಾದುಂಡು. ಅವುಲ ಏಪಲ ಸೈಪುನಾವಡು ಪೊತ್ತುನಾವಡು ಇಜ್ಜಿ. ಸತ್ಯಬಾಬನ ಜೋಕುಲು ಸಹ ಸತ್ಯವಾದುಪ್ಪೊಡು. ನಿಕುಲು ಸುರುಕು ದೇವಿ ದೇವತೆಲು ಸತ್ಯವಾದುಲ್ಲರು. ಸತ್ಯಖಂಡದ ಸ್ಥಾಪನೆ ಮಲ್ಪುನಾರು ಸತ್ಯ ಬಾಬಾದುಲ್ಲೆರು. ಪರಮಪಿತ ಪರಮಾತ್ಮನ ಅಸತ್ಯಖಂಡದ ಸ್ಥಾಪನೆ ಮಲ್ಪುತ್ತೀರು. ಸತ್ಯಖಂಡವಾದಿತ್ತಂದ್ರೆ ಐದು ಬೊಕ್ಕ ಈ ಭಾರತ ಅಸತ್ಯಖಂಡವಾದುಂಡು. ಪರಮಪಿತ ಪರಮಾತ್ಮ ಸತ್ಯವಾದುಲ್ಲೆರು. ಪತಿತೆರನಾದ ಮಲ್ಪುನಾರೆನು ಸತ್ಯ ಪಂಡು ಪನ್ಪುಜೇರು. ಮಾತೆರ್ಲ ಅಸತ್ಯವಾದುಲ್ಲೇರು. ಪಂಚವಿಕಾರ ರೂಪಿ ರಾವಣನು ಅಸತ್ಯವಂತರಾದ ಮಲ್ಪುವೆ. ರಾಮನು ಸತ್ಯ, ರಾವಣನು ಅಸತ್ಯವಾದುಲ್ಲೆ. ರಾವಣನೇ ಭಾರತನು ಅಸತ್ಯವಾದ ಮಲ್ಪುವೆ. ಕಥೆ ಮಾತಲ ಭಾರತದ ಮಿತ್ತುಂಡು. ಭಾರತಲ ಸ್ವರ್ಗವಾದಿತ್ತು ನಿತ್ತ ನರಕವಾದುಂಡು ಪಂದು ತೆರಿಪದು ತೆರಿಪದು ತೆರಿಪೋಡಾಪುಂಡು. ಬಾಬಾ ಸ್ವರ್ಗನು ಸ್ಥಾಪನೆ ಮಲ್ಪುನಾರು ಪಂಡ ಸ್ವರ್ಗದ ರಚಯಿತೆ ಪಂದು ಪನೊಡಾಪುಂಡು. ಮಹಿಮೆಲ ಸಹ ಭಾರತದಾದುಂಡು. ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಬಾಬಾ ನಿಕ್ಲೆಗ್ ತೆರಿಪೇರು. ಇಂದೆರ್ದು ನಿಕುಲು ತ್ರಿಕಾಲದರ್ಶಿ ಆವೊಂದುಲ್ಲರು. ಇಂದೆಕ್ ಸ್ವದರ್ಶನ ಚಕ್ರ ಪಂದು ಪನೊಡಾಪುಂಡು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಆತ್ಮಲು ಕೂಡ ಪರಂಪಿತ ಪರಮಾತ್ಮರ್ದು ಆಸ್ತಿನ ದೆತೊನೊಂದುಲ್ಲ. ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆದು ಪೋದಿತ್ತೇರು ಪಂದು ಗಾಯನಲ ಉಂಡು. ಇತ್ತೆ ಈ ಮಿಲನ ಮಸ್ತ್ ಪೊರ್ಲಾಯಿನ ಮಂಗಳಕಾರಿ ಮಿಲನವಾದುಂಡು. ನಿಕುಲು ಸುರುಕು ಬಾಬನ ಪರಿಚಯನು ಕೊರ್ಪರು. ರಚಯಿತ ಬಾಬನು ಸರ್ವ್ಯಾಪಿ ಪಂದು ಪನ್ಪುನೆರ್ದವರ ಎಂಕುಲು ಮಾತೆರ್ಲ ಆರ್ನ ಜೋಕುಲಾದುಲ್ಲ ಪಂದು ಸಿದ್ಧ ಆದುಪ್ಪುಜಿ. ಎಂಕುಲು ಮಾತೆರ್ಲ ಪರಂಪಿತ ಪರಮಾತ್ಮ ಆದುಲ್ಲ ಪಂದು ಜೋಕುಲು ಪನ್ಪುಜೇರು. ಸರ್ವವ್ಯಾಪಿ ಪಂದು ಪನ್ಪುನೆರ್ದವರ ಬಾಬನ ಜೊತೆ ಆ ಪ್ರೀತಿ ಇಪ್ಪುಜಿ. ಬುದ್ಧಿ ಯೋಗಲ ಉಪ್ಪುಜಿ. ಭಾರತದ ಪ್ರಾಚೀನ ಯೋಗಲ ಪ್ರಸಿದ್ಧವಾದುಂಡು. ವಾಸ್ತವರು ಬುದ್ಧಿ ಯೋಗನು ಬಾಬನ ಜೊತೆ ಜೋಡಿಸವಡಾಪುಂಡು. ಸರ್ವ್ಯಾಪಿ ಆದಿತ್ತೆರಡ ಬೊಕ್ಕ ಬೇತೆ ಏರ್ನೊಟ್ಟಿಗೆ ಯೋಗನು ಜೋಡಿಸವನಿ. ನಿಕುಲೊಟ್ಟಿಗೆ ನಿಕುಲು ಜೋಡಿಸವನೇ ಒವ್ವೇ ಅರ್ಥಲ ಬರ್ಪುಜಿ. ಮೂಲಂತು ನಿಕುಲು ಅರ್ಥ ಸಹಿತವಾದ ತೆರಿಯೊಂದರು. ಸ್ವಯಂ ಬಾಬನೆ ತೆರಿಪೇರು. ಎನ್ನ ಜೊತೆ ಯೋಗವನ್ನು ದೀಪನಿರ್ದವರ ನಿಕುಲ ವಿಕರ್ಮಲು ವಿನಾಶ ಆಪುಂಡು. ವಿಕರ್ಮ ಅಂತೂ ಅವಂದೇ ಉಪ್ಪುಂಡು. ಸಂಪೂರ್ಣ ಕರ್ಮಾತೀತ ಸ್ಥಿತಿ ಅಂತ್ಯೊಡೆ ಆಪುಂಡು. ಏಪ ಜ್ಞಾನದ ಅಂತ್ಯ ಆದುಪ್ಪುಂಡು ಅಪಗ ಫಲಿತಾಂಶ ಲಪಿದ ಬೂರುಂಡು. ಶಾಲೆಡ್ಲ ಕೆಲವರು ಕೆಲವೊಂದು ವಿಷಯಡು ದುಂಬುಪ್ಪೇರು. ಅಂಚೆನೆ ಮುಲ್ಪದ ಸಹಜ ವಿಷಯಲ ನೆನಪುದಾದುಂಡು. ಬಾಬನ ನೆನಪು ಮಲ್ಪೊಡಾಪುಂಡು. ನೆನಪುಡ್ದು ಆತ್ಮ ಪೊರ್ಲಾದುಪ್ಪುಂಡು. ಬುದ್ಧಿ ರೂಪಿ ಪಾತ್ರೆ ಸ್ವಚ್ಛ ಆದುಪ್ಪುಂಡು. ಏಪ ಆತ್ಮ ಪತಿತ ಆದುಂಡು ಅವು ಪಾವನ ಆವೊಂದು ಪೋಪುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಬತ್ತುದು ಓದವೆರು ಬೊಕ್ಕ ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ಪವೆರು. ನಿಕುಲು ಮನುಷ್ಯರದ್ದು ದೇವತೆ ಆವೊಂದುಲ್ಲಾರು. ಅವಶ್ಯವಾದ ಆದಿ ಸನಾತನ ದೇವತಾ ಧರ್ಮ ಇತ್ತನು. ದೇವತೆలను ಹಿಂದೂ ಪಂದ್ ಪನ್ಪುನತ್ತು ಹಿಂದೂ ಧರ್ಮ ಪಂದ್ ಪನ್ಪುನಿ ಶೋಭೆಜ್ಜಿ. ಭಾರತದ ಪುದರ್ನೆ ಬದಲಾವಣೆ ಮಲ್ತುದು ಹಿಂದೂಸ್ತಾನ ಪಂದ್ ಪುದರ್ ದೀದ್ ಬಿಡ್ತೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತುಂಡ ಐನ್ ವೈಕುಂಠ ಅಥವಾ ಸ್ವರ್ಗ ಪಂದ್ ಲೆತ್ತೊಂದಿತ್ತೆರ್. ಅವು ಅಂತೂ ಸತ್ಯಯುಗವಾದಿತ್ತುಂಡ ಐಕ್ ಪೊಸ ಪ್ರಪಂಚ ಪಂದ್ ಪನ್ಪುನಿ. ಸ್ವರ್ಗವನ್ನು ರಚನೆ ಮಲ್ಪುನಾರ್ ಬಾಬಾ ಆದುಲ್ಲೆರ್. ಆರು ನಿರಾಕಾರ ಆದುಲ್ಲೆರ್. ಓ ಪರಮಪಿತ ಪರಮಾತ್ಮ ಪಂದ್ ಮಾತೆರ್ಲ ಪನ್ಪೆರ್. ಅಕುಲು ಅತಿ ಮಿತ್ತು ಪಂಡ ಆರ್ ಅತಿ ಮಸ್ತ್ ಮಿತ್ತು ಉಪ್ಪುನಂಚಿನಾರಾದುಲ್ಲೆರ್. ಬ್ರಹ್ಮ ವಿಷ್ಣು ಶಂಕರರಿಗೆ ಸೂಕ್ಷ್ಮ ದೇಹ ತೆಕ್ಕುದುಂಡು. ಐಕ್ ಸೂಕ್ಷ್ಮ ಲೋಕ ಪಂದ್ ಪನ್ಪುನಿ. ಬೊಕ್ಕ ಐರ್ದಲ ಮಿತ್ತು ಶಾಂತಿಧಾಮ ನಿರ್ವಾಣಧಾಮವಾದುಂಡು. ಬೊಕ್ಕ ಇಂದು ಸ್ಥೂಲವತನವಾದುಂಡು. ಐನೆರ್ದವರ ಸುರುಕು ಏರೆ ಬರ್ಡ್ ಐರ್ದ್ ಅಕ್ಲೆರ್ದ್ ಅರ್ಜಿನ ಜಿಂಜವಡಾಪುಂಡು. ಆತ್ಮನ ಅಪ್ಪ ಏರ್ ಭಗವಂತನೇ ಶ್ರೇಷ್ಠಾತಿ ಶ್ರೇಷ್ಠರು ಪಂದ್ ಲೆಪ್ಪೆರ್. ಸಾಧು ಸಂತ ಇಂಚಿನಕುಲು ಮಾತೆರ್ಲ ಪ್ರಾರ್ಥನೆ ಮಲ್ಪೆರು. ಪ್ರಾರ್ಥನೆ ನಿವೇದನೆ ಏಪಲ ಸಹ ಪನ್ಪೆರ್ ಪನೊಡಾಪುಂಡು. ಓ ಪರಂಪಿತ ಪರಮಾತ್ಮನೇ ಎಂಕುಲು ಅರ್ಜಿನ ಪಾಡ್ದ ಎಂಕುಲ್ನ ಪಾಪನು ಭಸ್ಮ ಮಲ್ಪುಲೆ ಬೊಕ್ಕ ದಯಾರುದೈ ಬಾಬನೇ ದಯೆ ತೋಜಿಪಲೆ ಪಂದ್ ಲೆಪ್ಪುವೆರ್. ಮಾತೆರ್ಲ ದಯೆ ತೋಜಿಪಾವುಜೆರ್. ಮಾತ ಮಾತೆರ್ನಲ ಮಿತ್ತುಲ ದಯೆ ತೋಜಿಪಾವನಾರು ಒರಿಯೇ ಬಾಬಾದುಲ್ಲೆರ್. ಸರ್ವೋದಯ ಪಂದ್ ಪನ್ಪೆರತ್ತೆ. ಇತ್ತೆ ಅಕುಲು ಎಂಚಿನ ಮಲ್ಪೆರು. ಏತ್ ಜನ ಮಿತ್ತು ದಯೆ ತೋಜಿಪಾವಲಿ, ಏತ್ ಜನತ ಮಿತ್ತು ದಯೆ ತೋಜಿಪಾವಲಿ. ಅವುಲ ಸಹ ನಾಟಕಡು ನಿಗದಿಯಾದುಂಡು. ಈ ಸಮಯಡ್ ಎಂಚಿನ ಮಾತಲ್ ನಡತೊಂದುಂಡು ಆಯ್ತೊಟ್ಟಿಗೆ ನಿಕುಲು ಹೋಲಿಕೆ ಮಲ್ಪರು. ಗೀತಾ ಭಾಗವತೊಡು ಈ ಪಾತೆರೊಲು ಇಜ್ಜಿ. ಗೀತೆಲ ಜ್ಞಾನವಾದುಂಡು. ಒವ್ವೇ ಚಾರಿತ್ರ್ಯ ಇಂದೆತ್ತ ಅವಶ್ಯಕತೆ ಇಜ್ಜಿ. ವಿದ್ಯಾರ್ಥಿ ಶಿಕ್ಷಕರ್ನ ಚರಿತ್ರೆನೇ ಪನ್ಪೆರೆ. ಕುಳುದು ಶಿಕ್ಷಕರ್ನ ಮಹಿಮೆ ಮಲ್ಪುನೆರ್ದಾವರ ಒವ್ವೇ ಲಾಭ ಇಜ್ಜಿ. ಅಂಚೆನೆ ಬಾಬಾ ಜ್ಞಾನಸಾಗರ ಸುಖದ ಸಾಗರ ಆದುಲ್ಲೆರ್ ಪಂದ್ ಕೇವಲ ಬಾಬನ ಮಹಿಮೆ ಮಲ್ಪುನೆರ್ದಾವರ ಎಂಚಿನಲಾ ತಿಕ್ಕುಜಿ. ಇತ್ತೆ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪದ್ ತ್ರಿಕಾಲದರ್ಶಿಯಾದ್ ಮಲ್ಪುವೆರ್. ಅರ್ಥಾತ್ ಮೂಜಿ ಕಾಲೋಲು ಬೊಕ್ಕ ಮೂಜಿ ಲೋಕದ ಜ್ಞಾನವನ್ನು ಕೊರ್ಪೆರ್. ಐನೆರ್ದಾವರ ನಿಕುಲು ಮಾಸ್ಟರ್ ತ್ರಿಲೋಕಿನಾಥೆರ್ ಪಂದ್ ಲೆತೊನ್ವರ್. ತ್ರಿಕಾಲದರ್ಶಿಲು ಪಂದ್ ಲೆತೊನೆರ್ಲೆ ಸಾಧ್ಯತೆ ಉಂಡು. ಅವಶ್ಯವಾದ ಎಂಕುಲು ಮೂಜಿ ಲೋಕನು ತೆರಿನ ತ್ರಿಲೋಕಿನಾಥ ಆದುಲ್ಲ. ಇಂದು ರಾಜಯೋಗವಾದುಂಡು. ಎಂಕುಲು ರಾಜರಾವೊಂದುಲ್ಲ. ಮಲ್ಪುನಾರ್ ಮಲ್ಪವನಾರು ಬಾಬಾದುಲ್ಲೆರ್. ಪಾರಸನಾಥ ಪಂದ್ ಪನ್ಪೆರತ್ತೆ. ಆರ್ ಅಕುಲು ಲಕ್ಷ್ಮೀನಾರಾಯಣರಾದುಲ್ಲೆರ್. ಭಲೆ ಅಕಲ್ನ ಮಂದಿರೊಲುಂಡು. ಆಂಡ ಮೊಕುಲು ಏರ್ ಪಂಡ್ದ್ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಲಕ್ಷ್ಮೀನಾರಾಯಣೆರ್ ಪಾರಸಪುರಿದ ಮಾಲೀಕಾದುಲ್ಲೆರ್. ಸತ್ಯಯುಗಕ್ಕೂ ಪಾರಸಪುರಿ ಪಂದ್ ಪನ್ಪುನಿ ಪನೊಡಾಪುಂಡು. ನಿಕ್ಲೆಗ್ ತೆರಿದುಂಡು ಅವಶ್ಯವಾದ ಕೃಷ್ಣನ ವಜ್ರ ವೈಡೂರ್ಯದ ಮಹಲಿತ್ತುಂಡು. ಪಾರಸನಾಥ ಆದಿತ್ತೆರ್. ಐನೆರ್ದವರ ಸುರುಕು ಇಂದೆನ್ ತೆರಿಪಾಲೆ. ಮಾತೆರ್ನಲ ರಚಯಿತ ಬಾಬಾದುಲ್ಲೆರ್. ಬ್ರಹ್ಮ ವಿಷ್ಣು ಶಂಕರೆರೆಗ್ಲ ಆರ್ ರಚಯಿತ ಆದುಲ್ಲೆರ್ ಪಂದ್ ನಿಕುಲು ಒಪ್ಪರ. ಸುರುಕಂತು ಈ ನಿಶ್ಚಯ ಮಲ್ತೊನ್ಲೆ. ಆ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಸ್ವರ್ಗಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಇತ್ತೆರ್. ಅಕ್ಲೆಗ್ ಈ ಜ್ಞಾನ ಏಪ ತಿಕ್ಕುದುಂಡು. ಬಾಬಾ ತೆರಿಪಾವೆರ್ ಯಾನ್ ಕಲ್ಪ ಕಲ್ಪದ ಸಂಗಮಯುಗೊಟ್ಟು ಜ್ಞಾನವನ್ನು ಕೊರ್ರೆ ಬರ್ಪೆ. ಅವಶ್ಯವಾದ ನಿಕುಲು ಸತ್ಯಯುಗತ ಆದಿ ಪಾರಸನಾಥ ಆವೊಂದುಲ್ಲರ್. ಏತ್ ಪೊರ್ಲಾಯಿನ ಜ್ಞಾನವಾದುಂಡು. ನಿಕುಲು ಮುಲ್ಪ ಕುಲ್ದರ್. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಬಾಬರ್ದು ಸ್ವರ್ಗದ ಆಸ್ತಿನ ಪಡೆದು ಪಾರಸನಾಥ ಪಾರಸಪುರಿತ ಮಾಲೀಕ ಆವೊಂದುಲ್ಲ. ಬುದ್ಧಿಡ್ ತೆರಿಯೊಂದಡು. ಲಕ್ಷ್ಮೀ ನಾರಾಯಣ ಇಂಚಿನ ದೇವಿ ದೇವತೆಲು ಏತ್ ಧನವಂತೆರಾದಿತ್ತೆರ್. ಮಸ್ತ್ ಆಭರಣಗಳು ಇತ್ತುಂಡು. ಮಸ್ತ್ ಸಾಹುಕಾರಾದಿತ್ತೆರ್. ಮಸ್ತ್ ಐರ್ದವರ ಸುರುಕು ಬಾಬನ್ ತೆರಿದು ಅರೆದು ಆಸ್ತಿನ ಪಡೆಯೋಡು. ನೆನೆಪುರ್ದು ಆಸ್ತಿನ ಪಡೆಯೋಡಾಪುಂಡು. ಸೂಕ್ಷ್ಮ ಪಾತ್ರ ಇಂದು ಆದುಂಡು. ವಜ್ರ ವೈಡೂರ್ಯದ ಏತೊಂಜಿ ಮಲ್ಲ ಮಲ್ಲ ಮಹಲ್ ಇತ್ತುಂಡು. ಇತ್ತೆ ಅವು ಸಮಾಪ್ತಿಯಾದ್ ಬರ್ತುಂಡು. ಕುಡ ತನ್ನ ಸಮಯಡು ಲಕದು ಉಂತುಂಡು. ಸುರುಕು ಇತ್ತುಂಡು ಐದು ಬೊಕ್ಕ ಸಮಾಪ್ತಿಯಾಂಡು. ಕುಡ ಅವಶ್ಯವಾದ ಸ್ಥಾಪನೆ ಆಪುಂಡು. ಇಂದು ನಾಟಕಡು ನಿಗದಿಯಾದುಂಡು. ಇಂದು ಬುದ್ಧಿರ್ದು ತೆರಿಯುನ ಪಾತ್ರ ಆದುಂಡು. ಲಡಾಯಿಡ್ಲ ಸಹ ಮಾತಲ ಪೋಪುಂಡು. ಐದು ಬೊಕ್ಕ ಪೊಸದಾದ ಮಹಲನ್ನು ಮಲ್ಪೆರು. ಮಹಲನ್ನು ಅವಶ್ಯವಾದ ಮಲ್ತೊದುಪ್ಪು. ನಿಕ್ಲೆಗ್ ಸಾಕ್ಷಾತ್ಕಾರ ಆಪುಂಡು. ಅವಶ್ಯವಾದ ಮಹಲುಂಡು. ಎಂಕುಲು ಮಲ್ತದ ಪನ್ಪುನ ತೂತರ್. ಸಾಗರದ ತಿರ್ತುದು ಪಿದಾಡ್ದು ಪೋಂಡು. ಇತ್ತೆ ಪಿದಾಯಿ ಬರ್ಪುಂಡು ಪಂದತ್ತು. ಈ ನಾಟಕದ ಚಕ್ರವಂತು ತಿರ್ಗೊಂದುಪ್ಪುಂಡು. ರಾವಣನ ಲಂಕೆ ಬಂಗಾರದ ದ್ವಾರಿಕೆ ತಿರ್ತು ಪಿದಾಡ್ದು ಪೋಂಡು. ಕುಡ ಬರ್ಪುಂಡು ಪಂದು ಮನುಷ್ಯರು ತೆರಿಯರು. ಆಂಡ ಈ ರೀತಿಯಂತೂ ಅತ್ತು. ಇತ್ತೆ ನಿಕುಲು ದ್ವಾರಿಕೆದ ಮಾಲೀಕ ಆವೊಂದುಲ್ಲರ್. ಈತೊಂಜಿ ಸಂಪನ್ನವಾದುಲ್ಲರ್. ಕಾಸು ಅಧಿಕಾರ ಮಾತಲ ಇತ್ತಂಡು ಇತ್ತೆ ಮಾತಲ ಪಿದರ್ದು ಪೋಂಡು ಮಾತೆಲ್ಲ ದೆತೊಂದು ಪೋಯೆರು ಕುಡ ಇಂಚೆನೆ ಆಪುಂಡು ಸುರುಕು ಬಾಬನ ಪರಿಚಯನ ಕೊರ್ದು ಐದು ಬೊಕ್ಕ ಇಂದು ಎಂಚ ತಿರುಗುಂಡು ಪಂದು ಚಕ್ರದ ರಹಸ್ಯನ್ ತೆರಿಪೋಡಾಪುಂಡು. ಸತ್ಯೋಗತ ಸ್ಥಾಪನೆಯನ್ನು ಬಾಬನೆ ಮಲ್ಪೆರು ಇತ್ತೆ ಬಾಬಾ ಎದುರುಡು ಕುಲ್ದು ತೆರಿಪವೆರು ಎನನ್ನು ನೆನಪು ಮಲ್ಪಲೆ ಈ ನೆನಪುದ ಯೋಗಾಗ್ನಿರ್ದೆ ನಿಕುಲು ಪತ್ತಿತೆರದು ಪಾವನಾಪಾರು ಬೊಕ್ಕ ಒವ್ವೆ ಉಪಾಯ ಇಜ್ಜಿ ಯೋಗಾಗ್ನಿರ್ದು ಪತಿತ ಆತ್ಮಲ ಪಾವನಾಪುಂಡು ಪತಿತ ಪಾವನ ಬಾಬನೆ ಬತ್ತದು ಪಾವನ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರು ಐದು ಬೊಕ್ಕ ನಿಕುಲು ಗಂಗೆನು ಪತಿತ ಪಾವನಿ ಬಂದು ದಾಯಗು ಪನ್ಪರು. ಜಪ ತಪ ಗಂಗಸ್ಥಾನ ಇಂಚಿನವನು ಮಲ್ಪುನಿ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಭಕ್ತಿ ಮಾರ್ಗಲ ಸಹ ಸುರುಕು ಅವ್ಯಭಿಚಾರಿಯಾದಿತ್ತನು ಐದು ಬೊಕ್ಕ ವ್ಯಭಿಚಾರಿಯಾದುಂಡು. ವ್ಯಭಿಚಾರಿಯಾಪುನೆಟ್ ಅರ್ಧಕಲ್ಪ ಪತ್ತದುಂಡು 14 ಕಲೆ 14 ಕಲೆ ಐದು ಬೊಕ್ಕ ಕಲೆಕುಲು ಕಡಿಮೆ ಒಂದು ಪೋಪುಂಡು. ಇನ್ನೇನು ಜ್ಞಾನಸಾಗರ ಬಾಬಾ ತೆರಿಪೇರು ಬ್ರಹ್ಮ ವಿಷ್ಣು ಶಂಕರನ ಜ್ಞಾನಸಾಗರ ಅತ್ತಂದ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಪಂದು ಪನ್ಪುಜೇರು. ಪರಮಪಿತ ಪಂದು ಪನ್ನಗ ಬುದ್ಧಿ ಬ್ರಹ್ಮ ವಿಷ್ಣು ಶಂಕರನ ಕಡೆಗೆ ಪೋಪುಜೆ. ಆತ್ಮಲು ಬಾಬಾಯನ ಪರಮಪಿತ ಪರಮಾತ್ಮನ ನೆನಪು ಮಲ್ತೊಂದುಪ್ಪುಂಡು. ಏಪ ಅಕ್ಲೆಗ್ ದುಃಖವಾದುಪ್ಪುಂಡು ಅಪಗ ಲೆಪ್ಪುವೆರು. ಸತ್ಯಗುಟ್ಟು ಸುಖ ಪುನಗ ಏರ್ಲ ಲೆಪ್ಪುಜೇರು. ಇತ್ತೆ ಆತ್ಮಲಿಗೆ ಗೊತ್ತೊಂದು ಅರ್ಧಕಲ್ಪೊಡ್ದು ದುಃಖನು ಪಡೆಯೊಂದುಲ್ಲ. ಇತ್ತೆ ಕುಡ ಸ್ವರ್ಗೋಡು ಪೋಪ ಅಲ್ಪ ಒವ್ವೆ ದುಃಖ ಒಪ್ಪುಜಿ. ಐನೆರ್ದವರ ಸತ್ಯಯುಗಟ್ಟು ಬಾಬನ ನೆನಪು ಮಲ್ಪನ ಅವಶ್ಯಕತೆ ಉಪ್ಪುಜಿ. ನಾಟಕದ ಅನುಸಾರ ಬಾಬನ ಎಂಕ್ಲೆಗ್ ಸುಖದ ಆಸ್ತಿನ ಕೊರ್ದು ಪೋಪೆರು. ಮನುಷ್ಯರು ಏಪ ವೃದ್ಧಾಪೆರು ಅಪಗ ವಾನಪ್ರಸ್ಥಡು ಪೋದು ಕುಳ್ಳುವೆರು ಗುರುಕುಲಾದ ಮಲ್ತೊನೀರು. ಮೂಲಂತೂ ಸ್ವಯಂ ಬಾಬನೆ ಬತ್ತದು ಸದ್ಗುರುವಾದುಪ್ಪೆರು. ಅಂಚನೆ ತೆರಿಪೇರು ಯಾನು ನಿಕುಲ ಮಾತೆರ್ನಲ ಜೊತೆಟು ಲೆತ್ತೊಂದು ಪೋಪೆ ಇಂಚ ಬೇತೇರ್ಲ ಪಂಡ ಸಾಧ್ಯ ಇಜ್ಜಿ. ಜೊತೆಟಂತೂ ಏರ್ಲ ಲೆತ್ತೊಂದು ಪೋಪುಜೇರು. ಪ್ರತಿ ಒರ್ಲ ಪುನರ್ಜನ್ಮನ ಅವಶ್ಯವಾದ ದೆತೊನಡಾಪುಂಡು ಪಾತ್ರೋಡಂತೂ ಬರೊಡೆ ಆಪುಂಡು. ಯಾನಂತೂ ಕುಡ ಕುಡ ಜನ್ಮನು ದೆತೊನುಜಿ. ಒಂಜಿ ವೇಳೆ ಯಾನ್ಲ ಸಹ ಕುಡ ಕುಡ ಜನ್ಮ ದೆತೊಂಡೆಂಡ ತಮೋ ಪ್ರಧಾನ ಆದು ಬಿಡ್ಪೆ. ಆತ್ಮನೆ ಪತಿತಾದುಂಡು ಆತ್ಮುಡು ಮಣ್ಣು ಜಿಂಜಿದುಂಡು ಅತ್ತಂಡ ಪಾಪ ಅಂಟುದುಂಡು. ಬಂಗಾರದ ಯುಗ ಬೊಳ್ಳಿದ ಯುಗ ಈ ಶಬ್ದ ಇತ್ತೆದಾದುಂಡು ಅವಶ್ಯವಾದ ಇತ್ತೆ ಕರ್ಬದ ಯುಗವಾದುಂಡು. ಇತ್ತೆ ಸಂಗಮ ಯುಗವಾದುಂಡು. ಬಾಬಾ ಅವಶ್ಯವಾದ ಬರೊಡೆ ಬರೊಡೆ ಆಪುಂಡು. ಪರತ್ತು ಸೃಷ್ಟಿನ ಪೊಸತಾದ ಮಲ್ಪುನಿ ಬಾಬನ ಕೆಲಸನೇ ಆದುಂಡು. ಬಾಬಾ ಪತಿತ ಪಾವನ ಪಂಡ ಸೃಷ್ಟಿನ ಪರಿವರ್ತನೆ ಮಲ್ಪುನಾರಾದುಲ್ಲೆರು. ಸೃಷ್ಟಿದ ರಚಯಿತತ್ತು ಪರಿವರ್ತನೆ ಮಲ್ಪುನಾರಾದುಲ್ಲೆರು ರಚನೆ ಮಲ್ಪುನಾರು ಪಂದು ಪಂಡೆರಡ ಮಹಾಪ್ರಳಯ ಆಪುಂಡು ಪಂದು ಮನುಷ್ಯರು ತೆರಿವೆರು. ಪತಿತ ಪಾವನ ಪನ್ಪುನ ಶಬ್ದ ಸರಿಯಾದುಂಡು. ಸಾಧು ಸಂತೆರು ಪತಿತ ಪಾವನ ಸೀತಾರಾಮ್ ಪಂದು ಪನ್ಪೆರು. ಪತಿತ ಪಾವನಿ ಗಂಗಾ ಪಂದು ಪನ್ಪುಜೇರು. ಪತಿತ ಪಾವನ ಪಂದು ಪನ್ನಗ ಬುದ್ಧಿಲ ಪರಮಾತ್ಮನ ಕಡೆ ಪಿದರ್ದು ಪೋಪುಂಡು. ಗಂಗೆ ಅಂತೂ ಪತಿತ ಪಾವನತ್ತು ಇಂದು ಅಂತೂ ನೀರಾದುಂಡು. ಐತ ಮಿತ್ತು ಸತ್ಯಯುಗೊಟ್ಲ ಉಪ್ಪುಂಡು. ಅಂಡ ಅಲ್ಪ ಮಾತಾ ವಸ್ತುಲು ಸತೋ ಪ್ರಧಾನ ಆದುಪ್ಪುಂಡು. ಗಂಗೆಲ ಸತೋ ಪ್ರಧಾನ ಆದುಪ್ಪುಂಡು. ಮೂಲಂತೂ ತಮೋ ಪ್ರಧಾನವಾದುಂಡು ಪ್ರವಾಹ ಆದುಪ್ಪುಂಡು. ಹಳ್ಳಿನ ಮುರ್ಕದು ಬುಡ್ಪುಂಡು. ಬ್ರಹ್ಮಪುತ್ರ ನದಿ ಮಸ್ತ್ ಜನನು ಮುರ್ಕದು ಬುಡ್ಪುಂಡು. ಇಂದು ಅಂತೂ ದುಃಖ ಧಾಮವಾದುಂಡು. ಸತ್ಯಯುಗೊಟ್ಟು ದುಃಖದ ಅನುಭವ ಮಲ್ಪುಜೇರು. ಅವಲಂತೂ ಈ ಸುದೆಕುಲು ಇಂಚಿನವು ನಿಯಮದ ಅನುಸಾರ ತನ್ನ ಮಾರ್ಗವನ್ನು ಪತ್ತೊಂದು ನಡಪುಂಡು. ಅನ್ನ ಮುಲ್ಪ ಮಾರ್ಗನು ಬುಡ್ಪುಂಡು. ಕೆಲವೊಂದ್ಸರಿ ಕೆಲವೊಂಜಿ ಕಡೆ ಪಿದರ್ದು ಪೋಪುಂಡು. ಅಲ್ಪ ಪಂಚ ತತ್ವಲು ಸತೋ ಪ್ರಧಾನ ಆದುಪ್ಪುನ ಕಾರಣ ನೀರುಲ ಸಹ ಏಪಲ ದುಃಖನು ಕೊರ್ಪುಜಿ. ಮುಲ್ಪ ನೀರು ದುಃಖ ಕೊರ್ಪುಂಡು. ಮೂಲಂತೂ ಇಂದೇನು ತೆರಿಯೋಡಾಪುಂಡು. ಸ್ವರ್ಗದ ಸುಖನು ಕೊರ್ಪುನಾರು ಏರು ಅವಶ್ಯವಾದ ಬಾಬನೆ ಆದುಪ್ಪೇರು. ಇತ್ತೆಂತೂ ನರಕವಾದುಂಡು. ಬಾಬಾ ಬೈದೇರು ಎಂಕುಲು ಪರಂಪಿತ ಪರಮಾತ್ಮನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲ. ಪ್ರಜಾಪಿತ ಬ್ರಹ್ಮ ಉಪ್ಪೋಡು ಅಪಗನೆ ಪೊಸ ಸೃಷ್ಟಿನ ರಚನೆ ಮಲ್ಪೊಡಾಪುಂಡು. ಮನುಷ್ಯರಿರ್ದು ದೇವತೆಯಾದ ಮಲ್ತೇರು ಏರು ಮಲ್ತೇರು ಪರಮಪಿತ ಪರಮಾತ್ಮ. ಕೃಷ್ಣ ಅಂತೂ ಸ್ವಯಂ ದೇವತೆಯಾದುಲ್ಲೇರು. ಬಾಬನೆ ಬತ್ತದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೇರು. ಇನ್ನು ನಿಕುಲು ಸಹ ತೆರಿಯೊಂದರು. ಮನುಷ್ಯರಿರ್ದು ದೇವತೆಯಾದ ಮಲ್ತೇರು ಪಂದು ಸುರುಕು ನಿಕುಲು ಪಣಂದಿತ್ತಾರೆ. ಅನ್ನ ಸತ್ಯಯುಗನು ಏರು ಸ್ಥಾಪನೆ ಮಲ್ತೇರು ರಚಯಿತ ಏರು ಪಂದು ತೆರಿಯೊಂದಿಚ್ಚಂದು. ಸತ್ಯಯೋಗಿ ಸೃಷ್ಟಿ ಕೂಡ ಕಲಿಯುಗವಾದ ಬುಡ್ಪುಂಡು. ಐನೆರ್ದವರ ನಿಕುಲು ಜೋಕುಲು ತೆರಿಯೊಂದರು. ಇಂದು ಆಕಾಶ ತತ್ವದ ಮಲ್ಲ ಬಂಟಪವಾದುಂಡು. ಇಂದೆಟ್ ಆಟಲ ನಡಪುಂಡು. ಓಪನಯನ ರಂಗಮಂಚ ಬೋಡತ್ತೆ. ಮನುಷ್ಯರು ಪಾತ್ರನು ಅಭಿನಯ ಮಲ್ಪೇರು. ಬೊಲ್ಪುಲ ಸಹ ಬೋಡು. ಇಂದೆಕ್ಕಾದು ಸೂರ್ಯ ಚಂದ್ರ ಸೇವೆ ಮಲ್ಪುಂಡು. ನಕ್ಷತ್ರಲ ಬೊಲ್ಪಾದುಂಡು. ಏಪ ರಾತ್ರಿ ಆಪುಂಡು ಅಪಗ ಬೊಲ್ಪು ಪಂಡ ಸುಖನು ಕೊರ್ಪುಂಡು. ಆಯ್ನೆರ್ದವರ ಸೂರ್ಯದೇವ ಚಂದ್ರದೇವ ಪಂದು ಪನ್ಪೆರು. ಬೊಲ್ಪು ಇಂಚಿನವು ಸುಖನು ಕೊರ್ಪುಂಡು. ಅತ್ತೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗು ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. 1. ನಾಟಕದ ಚಕ್ರೊನು ಯಥಾರ್ಥ ರೀತಿಡ್ ತೆರಿಯೊಂದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬಾಬನ ಸಮಾನ ದಯಾಹೃದಯಿಯಾದ್ ಮಾತೆರ್ನ ಮಿತ್ತ್ ದಯೆ ತೋಜಿಪಾವೊಡಾಪುಂಡು. 2. ಬಾಬಾ ಸತ್ಯಖಂಡನು ಸ್ಥಾಪನೆ ಮಲ್ತೊಂದುಲ್ಲೆರ್ ಆಯಿನೆಡ್ದಾವರ ಸತ್ಯವಾದುಪ್ಪೊಡಾಪುಂಡು. ಬಾಬನ ನೆನೆಪುರ್ದು ಆತ್ಮನು ಸ್ವಚ್ಛ ಮಲ್ತೊನೊಡಾಪುಂಡು. ವರದಾನ. ಸೇವೆದ ಭಾವನೆದ ಮೂಲಕ ಅಮರ ಫಲ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಸದಾ ಮಾಯೆದ ರೋಗರ್ದು ಮುಕ್ತ ಭವ. ವಾ ಜೋಕುಲು ಸಂಗಮಯುಗೊಟ್ಟು ಪ್ರಭು ಫಲ ಅವಿನಾಶಿ ಅವಿನಾಶಿ ಫಲ ಸರ್ವ ಸಂಬಂಧದ ಸ್ನೇಹದ ರಸ ಇತ್ತಿನ ಫಲ ತಿನ್ಪೆರ್ ಅಕುಲು ಸದಾ ಮಾಯೆದ ರೋಗರ್ದು ಮುಕ್ತ ಆದುಪ್ಪೆರ್ ಬೊಕ್ಕ ಫಲ ಅಂತೂ ಸಂಗಮಯುಗೊಟ್ಲಾ ಸಹ ತಿಕ್ಕುಂಡು ಬೊಕ್ಕ ಕಲಿಯುಗೊಟ್ಲಾ ಸಹ ತಿಕ್ಕುಂಡು. ಆಂಡ ಸೇವೆದ ಭಾವನೆದ ಪ್ರತ್ಯಕ್ಷ ಫಲ ಪ್ರಭು ಫಲ ಒಂಜಿ ವೇಳೆ ಇತ್ತೆ ತಿನಂದೆ ಪೋಂಡ ಇಡೀ ಕಲ್ಪೊಡು ಏಪಲ ತಿನಿಯೆರೆ ಸಾಧ್ಯ ಇಜ್ಜಿ. ಈ ಫಲ ಈಶ್ವರೀಯ ಜಾದೂದ ಫಲವಾದುಂಡು. ಈ ಫಲನು ತಿನ್ಪುನೆರ್ದಾವರ ಲೋಹೊಡ್ದು ಪಾರಸತ್ ವಜ್ರನೇ ಆದ್ ಬುಡ್ಪರ್. ಈ ಫಲ ಸರ್ವ ವಿಘ್ನನು ಸಮಾಪ್ತಿ ಮಲ್ಪುನಂಚಿನ ಅಮರ ಫಲವಾದುಂಡು. ಸ್ಲೋಗನ್. ಅಪಕಾರಿನ ಮಿತ್ತುಲ ಸಹ ಉಪಕಾರ ಮಲ್ಪುನಂಚಿನ ನಿಂದಕೆರೆನ್ಲ ಸಹ ಮಿತ್ರೆರ್ ಪಂದ್ ತೆರಿಯುನಂಚಿನಕುಲೇ ಬಾಬನ ಸಮಾನ ಆದುಲ್ಲೆರ್. ಅಚ್ಚಾ. ಓಂ ಶಾಂತಿ.